ಬರುವಾಯ್ ಒಟ್ಟಿಗೆ ಬೇಡ ನಾನು ಎಡ್ಡೆ ಕುದ್ಯಾಡು. Hi guys, welcome back to my YouTube channel. ಕಮಾತೆ ಎಂಚೊಲ್ಲರು ಚಾಪುರ ಪಡ್ದಂಡೆ ತುಲೆ ಮುಟ್ಕುಲು ಒಂದೆ ಪಿರ ಹುಡುಕುತ್ತ ಒಂಥರ ಮುಗಲ್ ಮುಗಲ್ ಉಂಡು. ಇನಿ ಒಂಥರ ದೊಂಬು ಇಜ್ಜಾರು ಗುಂಡುಲಾತ ನುಂಗುದಿಜ್ಜಿ. ದಾಯೆಪಂಡ ಕೋಡೆ ಫುಲ್ ಬರ್ಸ ಇತ್ತುಂಡು. ಅಂಚ ಕಾಣಿ ನುಂಗ್ದು ಬರ್ಸ ಬರನ್ನೇ ಬರ್ಸ ಬೈಜಿ ಮಾತ್ರ ಒಂಥರ ಮುಗಲ್ ಮುಗಲ್ ಉಂಟು ಪೂರ ದಾಲ ನುಂಗುದಿನ ಅಂಚಿನ. ಎಂಕ್ ಇನಿ ರಜೆಲ ಇತ್ತುಂಡು. ದಾಯೆಪಂಡ ಬಿ ಎದಕ್ಲೆಗ್ ಇನಿ ಎಕ್ಸಾಮ್ ಸ್ಟಾರ್ಟ್ ಐಕೋಸ್ಕರ ಎಂಕ್ಲೆಗ್ ಮಂಡೆ ಆಂಡೆಲ್ಲ ಒಂಜಿ ದಿನ ಉಂಡೆಲ್ಲ ಒಂಜಿ ಎಕ್ಸಾಮ್ ಓದೋಡು. ನನ ತುಲೆ ಒಂಥರ ಉಂಡು ತುಲೆ ಆ ದೊಂಬಿಜ ಒಂಚ ದೊಂಬುಲಕ ತೋಜುಂಡು. ಆ ದೊಂಬಿಜಿ ಕುಂಟು ಪೂರ ನುಂಗುಜಿ ಅದು ನುಂಗುದು ಉಂಡು ಆತೆ. ಬೊಕ ದಾದ ಪಂಡ ಬರ್ಸ ಬತ್ತುದು ಮುರಣಿ ಫುಲ್ ಪಾಡ್ತೆರ್ ಅಲ್ಪ ಅಲ್ಪ ಆಂಡ ತೋರುದು. ಬೊಕ ಮುಲ್ಪ ಒಂಚೂರು ಸಮ ಇಜ್ಜಿ. ಫುಲ್ ದಿಕ್ಕೆಲ್ ಪೂರ ಚಂಡಿ ಆದ್ ಇನಿಗ್ ಒಣಸ್ ಗಂಜಿ ಪೂರ ತಿಯೆರ್ನೆ ಆತಿಜಿ. ಆತ್ ಬಂಗ ಆತುಂಡು. ಅಲ್ಪ ಆಂಡ್ಲ ತೋರುಂಡು ದಾ ಎಂಚ ಗೊತ್ತಿಜ್ಜಿ ದಾದ ಉಂಡು. ಫುಲ್ ದಿಕ್ಕೆಲ್ ಒಂಜಿ ಚಂಡಿ ಆದ್ ದೇವ ಯಾನೊಂಜಿ ಒಣಸ್ ಗಂಜಿ ತಿಯರೆ ಏತ್ ಬಂಗ ಬೈತೊಂದಿಜ್ಜಿ. ಕಣಕ್ಲ ಫುಲ್ ಚಂಡಿ ಆದಿತ್ತುಂಡು. ಇತ್ತೆ ಮಾತ ಅವರೊಂಜಿ ಸೆಟ್ ಮಂತ್ ದೀಯೊಡು. ಫುಲ್ ಗಲೀಜ್ ಆತುಂಡು. ಬೊಕ ಒಂಜಿ ಬರ್ಸ ಬರೊಡು ಆಂಡ ಬರ್ಸ ಬತ್ತ್ಂಡ ಗಲೀಜು ಗಲೀಜ್ ಆಪುಂಡು ಜಾಸ್ತಿ. ಒಂಥರ ಚಂಡಿ ಚಂಡಿ ಆದ್ ಬೊನ್ಯ ತೂತರ ಬೊನ್ಯ ಫುಲ್ ಚಂಡಿ ಚಂಡಿ ಆದ್ ಪೋತುಂಡು. ಒಂಥರ ತೋಜಿಪಾವು ಒಂಥರ ಬಲಿನಿ ಮೂಲೆ I ಬುಬ್ಬಿ ಇಂದೆ ತುಲೆ ಪೊಯ್ಯ ಪೊಯ್ಯ ಫುಲ್ ಚಂಡಿ ಚಂಡಿ ಉಂಡು. ತುಲೆ ಪಿಜಿನ್ ತುಲೆಗಿಂತೆ ದಿಕ್ಕೆಲ್ ಗೋಪು ಒಂಥರ ಮುಗಲ್ ಮುಗಲ್ ಮುಗಲ್. ಇನ್ನಿಲ್ಲ ಬರ್ಸ ಉಂಡು ತೋಜುಂಡು. ಬರ್ಸ ಗೊತ್ತೇ ಫುಲ್ ಇಜ್ಜತ್ತ ಅಂಚನೆ ತೋ ತೋಜೊಂದುಂಡು. ಇತ್ತೆ ಫುಲ್ ಮಡಲ್ ಪೂರ ಮನ್ಪೊಡು. ಅಲ್ಪ ಅಂದು ಪೂರ ಉಂಡು ದುಂಬು ಪೂರ ಅವೆನ್ ಪೂರ ದೀವೊಡು. ಅವು ಪೂರ ದಿಕ್ಕೆಲ್ಗ್ ಸೂಪರ್ ಟ್ರ್ಯಾಪ್ ಮುಲ್ಪ ಅಟ್ಟೆ ಪೂರ ಅಟ್ಟೆ ಪೂರ ಜಾಗ ಇಜ್ಜಿ ತುಲೆ. ಮುಲ್ಪ ಫುಲ್ ನೀರು ಬತ್ತ್ ಚಂಡಿ ಆಪುಂಡು. ಏತ್ ಮುಲ್ಪ ಇತ್ತ್ಂಡ ಮುಲ್ಪ ಫುಲ್ ಚಂಡಿ ಆದ್ ಇಡೀ ನಾನಾ ತಮ್ಮ ಕಾಲ್ ಕ್ಲೀನ್ ಮನ್ಪೊಡು. ಇತ್ತೆ ನನ ಜಾಗ ಪೂರ ಒಂಜಿ ಕಡಪ ಕಲ್ದ ಮಿತ್ತ್ ದೀವೊಡು ಅವು. ಅಂಚ ಆತುಂಡು. ತುಲೆ ಸಣ್ಣಕ್ಲು ಗೊಬ್ಬೆರೆ ಪೋತೀರ್ ಇತ್ತೆ. ನಾನು ಇತ್ತೆ ಪೋಂಡ ನಾನು ಆಜಿ ಗಂಟೆ ಕರಿಯೊಡಕ್ಲ ಬೊಂಗೊಂಡಂಡ ತುಲೆ ಎಣ್ಣೆ ತರೆಕ್ ಸಮ ಎಣ್ಣೆ ಪಾಡ್ದು ಎಣ್ಣೆ ಪಾಡ್ದು ಮಸ್ತ್ ಸಮ ಎಣ್ಣೆ ತರೆಕ್ ಫುಲ್ ತರೆ ಡ್ರೈ ಆತುಂಡು. ಅಮ್ಮನೆ ಒಂದು ಪೆರಿಂಗ್ ಕ್ಯಾಪಲ್ ತರೆ ಡ್ರೈ ಆತುಂಡು. ಬೊಕ ಡ್ಯಾಂಡ್ರಫ್ ಪೂರ ಆತುಂಡು. ಪೂ ಈ ಪುಚ್ಚೆ ಒಲ್ಪ ದಾನೆ ಬರ್ತುಂಡು ಗೊತ್ತಿಜ್ಜಿ ತುಲೆ. ವಾ ಅಂಚ ಪಾಡಿ ಇನಿ ಸಮ ಒಂಜಿ ತರೆಕ್ ಎಣ್ಣೆ ಪಾಡ್ದು ಬೊಕ ಮೀಯುಂಡು. ತರೆಕ್ ಫುಲ್ ಉಂದಾತುಂಡು. ಎಣ್ಣೆ ಒಯ್ತು ಫುಲ್ ಅಪ್ಪಳ ತರೆಕ್ ಎಣ್ಣೆ ಪಾಡೋಡು. ಆಂಡ ಎಂಕ್ ಎಣ್ಣೆ ಆತ್ ಇಷ್ಟ ಇಜ್ಜಿ, ನನಗೆ ಪಾಡುಜಿ. ಕಲ ವಾರಡಿ ಅಪ್ಪನ್ಲೋರ ಪಾಡು. ರಜೆ ಇತ್ತಲ್ಲ ಆಯ್ತು ಇನಿ ಎಲ್ಲೆಲ್ಲ ಉಂಡು ರಜೆ ಪಾಡ್ ಸಮ. ತುಲೆಂಬಲ್ ಬತ್ತು ಕುಲ್ಲೊಂದು ದಾನಿಟಿಲ್ಲು ಬರ್ತೀನಿ ಓಲ್ಲಾಪುಂಡು ಒಂಜಿ ಮಿತ್ತು ಬರ್ತನ ತುಲೆಗೆ ಕ್ಯಾರೇಜ್ ಏನಿಂದೇನೊಂದು ನಂದು ಇಂಚ ಕೂರ್ಲದ ಗೋಧಿ ಖಾಲಿ ಆತನ. ಅಂಚ ಈಗ ಅರಿ ಪಾಡ್ದದ ಬೇತೆ ಅರಿಜ್ಜಿ. ಐಕೋಸ್ಕರ ಅರಿ ಪಾಡ್ದು ಬತ್ತೆ ಬೊಲಂತರಿನ ಈ ಥರ ಕಮ್ಮಡ ಕನೆಯರ ಪಂಡೋಡಿತ್ತೆ ಬೊಬ್ಬೆ ಪಾಡೊಂದುಲ್ಲ ಪಾಪ. ದಾದ ಮನ್ಪುನ ಗೊತ್ತಿ ಮಿತ್ತು ಟಿಲ್ಲು ಟಿಲ್ಲು ದಾದೆ ಟಿಲ್ಲೋ ತುಲೆ ಕ್ಯಾರೇಜ್ ಲಗಾಡಿ ಹೊರೊಂದುಂಡು ಈ ಪುಚ್ಚೆ. ಓ ಬೇರೆ ಟಿಟಿ ಐತ ಮಾರ್ಕೆ ಉಂಡು. ಫುಲ್ ಪರಂಕದ ಫುಲ್ ಪಾಡ್ದನವೇ ನಾನು ಪರಚಿದ್ ಈ ತುಂಡಿಗೆ ಕೊಂಚ ಕ್ಯಾರೇಜ್ ಆಯ್ತು ಒಂಜಿ ದಾದ ನಿಕ್ಕು ಬೋಡು ಬೊದಲೆ ಕತ್ತ ಕತ್ತಲುಂಡ್ಲೈ ಪಂಡ ಆತೊಂಜಿಂದು ಇಜ್ಜಿ ದೊಂಬು ಅಂಚದ ಕತ್ತಲೆ ಮುಲ್ಪದೊಲೆಗೆ ಫುಲ್ ಕತ್ತಲೆ. ನಿಕ್ಕು ದಾದನ ಬೋಡು ಅಂಚ ಪಾಡ್ದು ಬಿಡ್ಪೆ ಲೈಟ್ ಬಣ್ಣ ಮಾತ್ರ. ದಾನೆ ಚಪ್ಪು ಚಪ್ಪುದೇ ಆಗ ಭಾರಿ ಆತುಂಡು. ಖುಷಿ ಆತುಂಡು ಇತ್ತೆ ಮಿತ್ತು ಬರ್ತದೆ. ಎಣ್ಣೆ ನೀರು ಬರ್ಪಿಜ್ಜಿ. ಕೋಡೆ ನೀರು ಬೈದನು. ಕೋಡೆ ನೀರು ಬೈದು ಒಂಜಿ ಎಡ್ಡೆ ಮಜ್ಜಿತ್ತು ನೋಡು. ಪೈಪ್ ಒಂಜಿ ಕಟ್ ಆತುಂಡು. ದಾದ ಗೊತ್ತಿಪ್ಪು ನೀರ್ದ ಆಪಲ ಸಮಸ್ಯೆ ಏನಾದ್ರು ಪೋತುಂಡು ಪೈಪುದ. ಅಲ್ಪ ಒಂಜಿ ಪೈಪ್ ಇತ್ತು ನಾವು ದಾದನು ಫುಲ್ ಬಿಂಕದ್ ನಾವು ಫುಲ್ಲು ನೀರು ಅಟ್ಟುಂಡು. ಮಿತ್ತು ನೀರೇ ಪೋಂಜನ ಆಂಡಲ ಬೊಕ ಬುಡ್ಯ ಇತ್ತೆ ಅವು ನನ್ನ ಗಮ್ಮ ಪಾಡಂಡ್ಲ ನೀರ್ದ ಪಸೆ ಉಂದು ಅಂಚ ಇತ್ತೆ ಬಯ್ಯ ಮಿನ ಪಾಡ್ವೇರು ಎಲ್ಲ ಕನ ಕರೆಕ್ಟ್ ಆಪುಂಡು. ಬೋ ನೀರ್ದ ದಾಂಡ ಇತ್ತೆ ಒಂತ ಜನ ಪ್ರಕಾರ ನಮಕ್ ನೀರು ಯಾವುಂಡು ರಡ್ಡ್ ದಿನಕ್ಕೆ ಬರ ಬರಂದಿಜ್ಜಾನ ಮಾಮನಕ್ಲು ಬರಪ್ಪಣ. ಉಂದು ಮಸ್ತ್ ಜನ ಉಪ್ಪುನ ಬರೋಂದಿಜ್ಜಾಂಡ್. ಪಂಡ ಅಪ್ಪನ ಮಸ್ತ್ ಜನ ನೀರು ಜಾಸ್ತಿ ಬಿಡುತ್ತೆ ಐಕೋಸ್ಕರ ಅಂಚೆ ಇತ್ತೆ ಇನಿ ಬರ್ಪುಜಿ ನೀ ನನ್ನ ಎಲ್ಲ ಎಲ್ಲ ತೋಡ್ದು ಕುಂಟದ ನಮ್ಮ ಬರೋಂಡು ನೀರು ಮಿತ್ತಿಗೆ ಮಿತ್ತೆ ಪ್ರಾಬ್ಲಮ್ ಆಪುಂಡು ಮಿತ್ತೆ ನೀರು ಮುಗ್ಗಿನ ಬೊಕ ನಮ್ಮ ಉಲ್ಲ ಈಗ ಅಲ್ಲಿ ತೊಯ್ದುಕೊಂಡು ಅವು ಫುಲ್ ಗಲೇಜಿಲ್ ಆಪುಂಡು ಬರ್ಸ ಪೂರ ಬತ್ತಂಡ ಇಡೀ ಕೆಸರು ಪೂರ ಬರ್ಪಿಲ್ಲದಲ್ಲ ಅವೇ ಸಮಸ್ಯೆ ಅದು ಪೋತುಂಡು ತಿಳಿ ಅಂಚೆನೆ ಅಮ್ಮ ಅರಿ ಪಾಡ್ದು ಪೋದು ಅರಿ ಪಾಡ್ರೆ ಬಂತೇರಿ ನೀ ಎಲ್ಲ ಇಡ್ಲಿಗೆ ದಾನ ಕಡೆ ಬುಕ್ಕಾದು ಪೋಡು ಜಪ್ಪು ಪುಚ್ಚೆ ಒಂಚೂರು ಮತ್ತೆ ಪಪ್ಪಿ ಪೋಂದೇಜಿ ತುಲೆಗೆ ಪಪ್ಪಿ ಮೂಲ ಮಾಡ ಪಪ್ಪಿ ಪೋದೆ ಪಿದೆ ಪೋದು ಬಲ್ಲ ಬುಕ್ಕ ಕಟ್ಟವಾಡೆ ನೀ ನಾನು ಬೇರೆ ಬೈದೆ ಬೇಸಪ್ಪು ಮೂಲೆ ಉಂಡು ತುಲೆ ಪೊಯ್ ಬಲೆ ದಾಯಂದು ಬುಕ್ಕ ಪನ್ಪ ತುಲೆ ದಾಯಕಂತೆ ಪಂಡ ಮಸ್ತ್ ಸಮಯ ಒಂಜಿ ಅಡಿಗೆ ಮನ್ಪಂದೆ ಪಂಡ ಅಡಿಗೆ ಪಂಡ ಅಂಚ ತಂಚ ಮನ್ಪೇನೆ ಇಂಚ ರಜೆ ಪುನ ಪುರ ಆನೆ ಮಂತಿ ಚಿಪ್ಪಿನ ಪಂಡ ಇತ್ತೆ ದಾದ ಪಂಡ ಅಕ್ಕ ಪಂಡ ಕಾಲ್ ಮಂತದು ಮರುವಾಯಿ ಕಣಪೆ ಅಂಚ ಸುಕ್ಕಾಗ ರೆಡಿ ಮಂತಿಲ್ಲ ಅಂಚ ಮರುವಾಯಿ ಸುಕ್ಕ ಮಂತಿರಾರು ದಾಲ್ ಮಂತದಿತ್ತೇರೆ ಹೆಂಗೆ ಗೊತ್ತಿಜ್ಜಿ ಅన్ని ಒಣಸ ಮಂದಿಜಿ ಇನ್ನು ದಾಲಿ ಜಾನು ಫುಲ್ ಒಣಸಲಿಜ್ಜಿ ದಾಲ್ ಜೈದಿನೇ ಕಟ್ಟಿ ಗೊತ್ತಿಜ್ಜಿ ತನ್ನ ಒಣಸ ರಾತ್ರಿ ಚಾ ಪನ್ನ ಅವು ಪಡೆ ಇತ್ತೇನೆ ಇತ್ತೆ ದಿಬೆ ಸೊಪ್ಪು ಕಮ್ತದಿ ತೆಂತ ದಾದಪ್ಪ ಕಡಲ ಪಾಡ್ಗಿತ್ತೆ ಮರುವಾಯಿಗ್ ಮರುವಾಯಿಗೆ ದಾದ ಪೂರ ಪೊಡಿ ಮನ್ಪೆರ್ದ ಡ್ರೈ ಅದ ಕೊಸ್ಕಂಚಿ ಪಾಡ್ಬಿಡ್ಕ ನೇ ಕಜಿಪು ಮರುವಾಯಿ ಸುಕ್ಕ ಮಾತ್ರ ಲತ್ತುಂಡು ಆ ಲಂಜಿ ಗೊತ್ತಿದೆ ಯಾವ್ದಾಲ ಅಂಚ ದಾಲ ಮನ್ಪುಚಿ ಸಿಂಪಲ್ ಅದು ಮಾತೆ ಪಂಚ ಎಣ್ಣೆ ಮಿಕ್ಸ್ ಯಾವ ಗೊತ್ತಿಜ್ಜಿ ಫಸ್ಟ್ ನಮ್ಮ ಇಕ್ಕಲ ಪೋಪೆರೊಂಜಿ ಬಾಜನದ ತೊನ್ಕ ಓಲ ತೋಜು ನೆಜ್ಜಿ ಸಣ್ಣ ಓಲ್ ಬಾಜನ ಬೆಂದಿಜ್ಜಿ ಕಾಂಡ ಏನಾರು ಸೆಟ್ ಮಂದಿ ಕಾಂಡ ಫುಲ್ ಕ್ಲೀನ್ ಮಂತಿರ ಇಲ್ಲಿ ಕಲೇಜ್ ಆತನು ಅಂಚ ಅಮ್ಮ ಕಾಂಡ ನೆರೊಂದುಲ ಇತ್ತಿರು ಫುಲ್ ಒತ್ತರ ಬಂದದಿತ್ತೆ ಪುರಿಸದು ಪೂರ ತೋಜುಜಿ ಇತ್ತ ನಾಡ್ದು ಬರ್ಪೆನಿಕ್ಲಿ ಕೊತ್ತಂಬರಿ ಅಂತ ಪಾಡೊಂದುಲ್ಲ ಚೂರು ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲ ಪುಲಿ ಮೆತ್ತ ತುಲೆ ನಿಕ್ಲೆ ಕರೆಕ್ಟ್ ತೋಜಂದ ಪಂಡ ಒಂಚೂರು ಲೈಟ್ ನೋಡು ಚೂರು ಮೆತ್ತ ಪಾಡೊಂದುಲ್ಲೆ ಬುಕೊಂತೆ ಬೇಸೊಪ್ಪು ಬುಕೊಂಜಿ ಐನಾಜಿ ಮುಂಚಿ ಪಾಡೋದಲ್ಲ ಇತ್ತೆಂದೇನೆ ಫ್ರೈ ಮನ್ಪುಗ ನಮ್ಮ ಸೋಕುಡೆ ಕರೆಕ್ಟ್ ತೋಜಿ ಒಂಚೂರು ಲೈಟಿಗೆ ಕತ್ತಲ ಬರ್ತದೆ ಐಕೋಸ್ಕರ ಅವನ್ ಚೂರು ಫ್ರೈ ಮನ್ಪೊಡು ತಾರೆ ಬುಕ್ಕ ಪಾಡ್ನೆ ಫ್ರೈ ಮಂತ್ ಅವೇನು ಪೊಡಿ ಮನ್ಪೊಡು ತಾನು ಫ್ರೈ ಮಂತದ್ದು ಪೂರ ಪೊಡಿ ಮಂತ್ ಪಾಡುವೆ ಪೊಡಿ ಮಂತ್ ಪೂರ ದೀಪೆ ಪಾಡ್ವೆಗೆ ದೀದು ಬಿಡ್ಪ ಐಕ್ ದಾಳಿಜಿ ಮುಂಚಿ ಕೊತ್ತಂಬರಿ ಮೆತ್ತೆ ಜೀರಿಗೆ ಮಂಜಲ್ದ ಪೊಡಿ ಬೇಸೊಪ್ಪು ಬೆಳ್ಳುಳ್ಳಿ ಹಾತು ಬಗ್ಗೆ ಪಾಡ್ದು ಪೋತೆ ಬುಕ್ಕ ಅದನ್ನು ಬಿಡ್ತೇನೆ ಪುಲಿ ಮೀನ ಪುಲಿ ಆತು ಪಾಡ್ದು ಪಾಡ್ದು ಪೋತದು ಬುಕ್ಕ ಡ್ರೈ ಕಡೆ ನೀರು ಪಾಡ್ದೆ ತೆಂಕಾಯಿ ಡ್ರೈ ಪೂರ ಕಡೆದು ಬುಕ್ಕ ಬರ್ಪೆ ತಾರೈ ಬುಕ್ಕ ಬೇರೆಪ್ಪೆ ಐದು ಬುಕ್ಕ ನಿಕ್ಲೆ ದಯಪಂಡಿತು ಫಸ್ಟ್ ಬೇಲೆ ಬಂದು ಕರೆಕ್ಟ್ ತೋಜಿಲ್ಲ ಲೈಟ್ಗೆ ಐಕೋಸ್ಕರ ಅವೇನು ಪಾಡ್ದು ತುಲೆ ಇಂತ ಕಣ್ಣು ಪಿರ ಅಂಚೆನ ಆಯ್ತಂತೆ ಮರ್ದು ಬೇಡ್ರಿ ತುಪ್ಪಣಿ ಅದಕ್ಕೆ ಒಂಜಿ ಏತು ಪಂಡ ಅಂಚೆನ ಅವನು ತುಲೆ ಸಮ ಕೊಡಪುಂಡು ನಮಗೆ ಗೊತ್ತನೆ ಭಾಳ ಜೋರು ದಾಂಡಲ ಕಲ್ವಿದಿ ಕಲ್ವಿದಿ ಬೋ ಮೌಣಿ ಉಗದಿತ್ತನ ಮರ್ದು ಪಾಡ್ತಿದ್ದೆ ಪೊಡಿ ಅಂಡೆ ಇಂದೆ ಮರುವಾಯಿ ತುಲೆ ಹ್ಞೂ ನೀರು ಪಾಡ್ದಿತ್ತೇನೆ ಬೇರೆ ಮರುವಾಯಿನ ದೆಕ್ಕದು ದೆಕ್ಕ ದೀಪ ದೆಕ್ಕದ ಬೊಕ್ಕ ನೀರುಳ್ಳಿ ಪೂರ ಪಾಡ್ದು ಫ್ರೈ ಮಂತದೆ ಬೇರೆ ದಿಕ್ಕ ಬುಕ್ಕ ಮಸಾಲೆ ಪೂರ ಪಾಡ್ಕ ಮುಪ್ಪ ಮುಲ್ಪ ದಾದ ಪಂಡಿತ ದೆಕ್ಕದ ಬರ್ಪ ಅವೇನು ದೆಕ್ಕದ ಪೂರ ಫ್ರೈ ಪೂರ ಮಂತ ಹಾಂಡು ಇದೇನು ದೆಕ್ಕದು ಸೋಕಡೆ ಎಣ್ಣೆ ಬಾರ್ದನು ಫ್ರಿಜ್ ಫ್ರೈ ಮಾಡ್ತೈತೆ ನೀರುಳ್ಳಿ ಪೊಕ್ಕ ಬೇಸಪ್ಪನ್ನು ಪಾಡ್ದು ಫ್ರೈ ಮಂತಂದಲ್ಲ ಫಸ್ಟ್ ಫ್ರೈ ಅಂಡ್ ಕಳಚಿದ್ಕೊಂಡು ಒಂಚೂರು ಮಲ್ಲೆ ಜೆಡ್ಡ ಇಲ್ಲಿದ್ದ ಮರುವೆ ಪಾಡೊಂದಲ್ಲ ನೀರು ಪಾಡು ಏತ್ ಮರುವೆ ತುಲೆ ಒಂದು ಬೇಯಾಡ್ ನಾನು ನೆಕ್ಸ್ಟ್ ಚೂರು ನೀರು ಪಾಡ್ದು ಬೇಯದಿಕ್ಕ ಬುಕ್ಕ ಈಗ ಮಸಾಲೆ ಪೂರ ಪಾಡ್ಕ ಬುಕ್ ಉಪ್ಪು ಪಾಡ್ರಿ ನಿಂಗೆ ಅವು ನೆನಪು ತುಲೆ ನೀರು ಪಾಡಿರು ಉಪ್ಪುಲ ಮಂಜಲ್ ಪಡಿ ತಾಯಿ ಕೈಲಿ ಪಾಡ್ರ ಇಲ್ಲಿಗೆ ಕೈಲು ಪೊಂಡ ಬೇಯ್ಪುಜಿಗೆ ಮರುವೈ ತುಲೆ ಐಕೋಸ್ ಕೈಲಿ ಪಾಡ್ದಿಚ್ಚಿ ಒಗ್ಗರಣೆ ಮಾಡಿ ಲಂಚ ಇದ್ದಿತ್ತು ಉಪ್ಪು ಬುಕ್ಕ ಮಂಜ ಬುಕ್ಕ ಪಾಡ್ಗಂದಿತ್ತು ಚೂರು ಪಡ್ತಾನಾಗ ಅಂಜಿ ತಂಚಂಡು ಬುಕ್ಕ ಎಲ್ಲ ಅಕ್ಕನ ಬರ್ತದೆ ನಿಂಗೆ ನೆನಪೇ ಇದ್ದ ಅದು ಕೊಡು ಗೊತ್ತಿತ್ತು ಎಲ್ಲ ಕೊರ್ರ ಹಾಪುಚಿ ಎಲ್ಲ ಆಣ್ಕೊ ಎಲ್ಲ ಅಂಜಿ ಮನೆಗೆ ಕೊರಡು ಅದು ಗೊತ್ತಿದ್ದು ಅದು ಗೊತ್ತು ನಿಂಗೆ ನೆನಪುಲ ಇಜ್ಜಿ ಅಮ್ಮ ಬಂದೆ ನೆನಪಾತಿ ಈ ಸಲದ ನೆನಪೆಜ್ಜಿ ಅಂಚೈತೆ ಮರು ಕೊಡು ಹಿಂಗೆ ತುಲೆ ಮೀದು ಪೂರ ತಿನ್ನ ಅವಡು ಒಂಚ ಅಡಿಗೆ ಬರ ಮಂತ್ ಮೀಕ ಅಂತ ಪಿರ ಬೆಗ್ಗಾರುನ ದೀಸೆ ಕೆಕ್ ಅಂತ ಪಿದೆ ಪೂರ ಕ್ಲೀನ್ ಆಗ್ತದೆ. ಮರುವೆ ಬಾಯಿ ಬಿಡ್ತೀನಿ ತುಪ್ಪ ಆಡಗ ತುಲೆ ಕೈಲಿ ಬರ್ದೆ ಬಿಡ್ತಿತ್ತು ಬಿಡ್ಕೊಂಡು ಬಾಯಿ ತುಲೆ ಕರೆಕ್ಟ್ ಅಂಜಲ್ ಬೈಯಡ್ ಬೇಯ್ತಾ ಬುಕ್ಕ ಮಸಾಲೆ ಪೂರ ಪಾಡ್ ಬುಕ್ಕ ರೆಡಿ ಕಾಂಡ್ ಕಾಂಡ್ ಏನು ಮಸಾಲೆ ಪಾಡ್ದ ನೀರು ಉಂತುಂಡಾಂಡ್. ಬುಕ್ಕ ಮಸಾಲೆ ಪೂರ ಕಾಜು ತುಲ ಮಸಾಲೆ ಪಾಡ್ನೆ ಉಪ್ಪು ತೋಜುನೆಜಿ ನೀರು. ಅದು ಮಸಾಲೆ ಒಟ್ಟಿಗೆ ಪಾಡ ಎಡ್ಡೆ ಕುದಿಯಾಡು. ಬುಕ್ಕ ರೆಡಿ ಆಂಡ್. ಅಂಡ್ ಕಜಿಪಂತು ಟೇಸ್ಟ್ ಟೇಸ್ಟ್ ಪೂರ ಬುಕ್ಕ ಫ್ರೆಶ್ ಅಪ್ ಆತಿತ್ತು. ಬೇಕಾರದು ಪೋಯೆ ಫುಲ್ ತರಕುಲ ಮೀರುಂಡು ಅಂಚ. ಬುಕ್ಕ ದಾದ ಪಂಡ ತಾರೆ ಈ ಸಲ ಪೊಡಿ ಮಂತ್ ಪಾಡಿ ಜಂಚ ಇಡಿಯೇ ಪಾಡಿ ಚಾಪುಂಡೊಂದು ಚಾ. ಈ ಲಾಗ್ ನೆಂಡು ಬಂದಿಲ್ಲ ಆ ಬುಜ್ಜಿ ಸೆಕೆಟ್. ಅಂಚ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ, please subscribe, like, share. Bye.